ಇಷ್ಟಪಟ್ಟವರಿಗೆ ರೂಪೇಶ್ ಶೆಟ್ಟರಿಗೆ ಥ್ಯಾಂಕ್ ಯು ಸೊ ಮಚ್. ಮಾತ್ರ ಇಡೀ ತಂಡ ಉಂಟು. ಸೊ ಎಸ್ ಎಷ್ಟು ಸಿನಿಮಾ ರಂಗಕ್ಕೆ ಥ್ಯಾಂಕ್ ಯು. ಸೊ ನಮ್ಮ ಎನ್ನ ಈತ ಸಿನಿಮಾ ಬತ್ತನ ಒಂದು ದಿಸ್ ಇಸ್ ದ ಬಿಗ್ಗೆಸ್ಟ್ ಓಪನಿಂಗ್ ಒಂದು 16 ಶೋ ಆಲ್ರೆಡಿ ಹೌಸ್ಫುಲ್ ಆತದ ಆಂಡ ಈ ಸಿನಿಮಾ ನನಾದ ಜನಕ್ಕೆ ಮುಟ್ಟೋಡು ನಾನು ನಿಖಿಲ್ನ ಸೋಷಿಯಲ್ ಮೀಡಿಯಾ ಪ್ಲಾಟ್ಫಾರ್ಮ್ ಸಿನಿಮಾದ ಬಗ್ಗೆ ಬರೆಯಲೆ ಥ್ಯಾಂಕ್ ಯು ಅಂಚನೆ ನಿಖಿಲ ಫ್ರೆಂಡ್ಸ್ ನಾಗ್ಲಿಕ್ಕೆ ನಿಖಿಲ ಫ್ಯಾಮಿಲಿ ಮೆಂಬರ್ಸ್ ನಾಗ್ಲಿಕ್ಕೆ ಪನ್ನೆ ಒಂದು ಕೇವಲ ಒಂದು ತುಳು ಸಿನಿಮಾ ಒಂದು ತುಳು ಸಿನಿಮಾ ರಂಗದ ಒಂದು ಸಿನಿಮಾ ಸುಮಾರು ಆಸೆ ಸುಮಾರು ಕನವು ಪುರಂಚಿನ ಒಂದು ತಂಡದ ಸಿನಿಮಾ ಇಡೀ ದಿನಟ್ಟು 1020 ಶೋಸ್ ಒಂದು ವರ್ಲ್ಡ್ ವೈಡ್. ಸೊ ಇಟ್ಸ್ ಎ ರೆಕಾರ್ಡ್. ಅದಕ್ಕೆ ಕಾರಣ ನಿಖಿಲು 40 ರೆಕಾರ್ಡ್ಸ್ ಬರ್ಪರಂಚಿನ ಸಿನಿಮಾ ಟಾಸ್ ಉಂಡು ಗಜಾನನ ಕ್ರಿಕೆಟರ್ಸ್ ಉಂಡು ಅಂಚಿನ ಸುಮಾರು ಸಿನಿಮಾಗಳುಂಡು. ಚಿತ್ರ ಬಾರಿ ಸೋಕುಂಡು ಎಡ್ಡೆ ಉಂಡು ತೆಲ್ತು ಸಾಕಾಂಡು ಸೂಪರ್. ರೂಪೇಶ್ ಶೆಟ್ರನ ಆಕ್ಟಿಂಗ್ ಡೈರೆಕ್ಷನ್ ಬಾರಿ ಎಡ್ಡೆ ಆತಡು. ಸುನಿಲ್ ಶೆಟ್ರನು ತುಳುಟು ತುಯ್ಯರೆ ದಿಂಜ ಖುಷಿ ಹಾಕೊಂಡು ಅರೆನ ತುಳುಕೇನರೆ ಎಡ್ಡೆ ಹಾಕೊಂಡು ಇಂದು ರೂಪೇಶ್ ಶೆಟ್ರನ ಜೈ ತುಳು ಚಿತ್ರ ತುಯಿನ ಮಾತೆರನಲ ಪಾತೆರ ಮಸ್ತ್ ಶೋಕಿತ್ತೆ ಸತ್ಯ ಮಸ್ತ್ ಶೋಕಿತ್ತೆ ಜೈಗ್ ಜೈ ಎಡ್ಡೆ ಆತನ ಪಿಕ್ಚರ್ ತುಳು ಇಂಡಸ್ಟ್ರಿ ಒಂಜಿ 100% ರಿಸಲ್ಟ್ ಉಂಟು. ರೂಪೇಶ್ ಶೆಟ್ರಿಗೆ ಜೈ. ಕತೆ ಎಕ್ಸಲೆಂಟ್ ಒಂಜಿ ಸೂಪರ್ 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 ಇತ್ತು ನಿತ್ಯದ ರಾಜಕೀಯ ನಿಕ್ಲೆ ಗೊತ್ತುಂಡ ಯುವ ಪೀಳಿಗೆ ನಿತ್ಯದ ರಾಜಕೀಯ ಎಂಚಂಡು ಆಯ್ತಾ ಸಂಪೂರ್ಣ ಸತ್ಯ ಕತೆ. ಶಾಸಕರ ಆಡು ಎಮ್ಮೆಲ್ ಆಡು ಏರಿಯಾ ಆಡು ಹಿತ ಶತ್ರುಲು ಅರ್ಥನೇನು ತಪ್ಪಂದೆ ಪೂರ ಯುವ ಪೀಳಿಗೆ ತೂದು ಅಕ್ಲು ಈ ಸಂದೇಶನು ತೂದು ಒಂದು ಎಡ್ಡೆ ಸಾಧನೆ ಪೋದು ಎಡ್ಡೆ ಸಾಧನೆ ಮಾಡ್ತದೆ ಎಂಕ್ಲೆ ನಾವು ರೂಪೇಶ್ ಲೆಕ್ಕನೆ ಜೈ ಫಿಲ್ಮದ ನಿರ್ಮಾಪಕ ರೂಪೇಶ್ ಲೆಕ್ಕನೆ ಅಕ್ಲ ಜೈ ಬಂದಿನ ಪುದರಿಗೇನು. ಈ ತುಳು ಮೂವಿಡ್ ಕಾಮಿಡಿ ಬೊಕ ಫ್ಯಾಮಿಲಿ ಡ್ರಾಮಾ ಪೂರ ಉಂಡು. ಲಾಸ್ಟ್ಗೆ ವೆರಿ ಗುಡ್ ಮೆಸೇಜ್ ಎಲ್ಲ ಉಂಟು. ಸೋಷಿಯಲ್ ಡೆವಲಪ್ಮೆಂಟ್ ಎಲ್ಲ ಉಂಟು ಮೆಸೇಜ್ ಉಂಟು. ಸುನಿಲ್ ಶೆಟ್ರಿಗೆ ಜೈ ಆ್ಯಂಡ್ ರೂಪೇಶ್ ಶೆಟ್ರಿಗೆ ಜೈ. ಭಾರಿ ಎಡ್ಡೆ ಪಿಕ್ಚರ್ ಒಂದು ತುಳುನಾಡ್ದಕ್ಲು ಮಾತಿರ್ಲ ತಗೋಡು ಕಾಮಿಡಿ ಉಂಡು ಬೇಜಾರುಂಡು ಒಂಜಿ ಸಂಸಾರ ಇತ್ತಿನ ಕತೆ ಉಂಡು ಬೊಕ್ಕ ಆ ಟೈಮ್ ಪೋಯಿನೇ ಗೊತ್ತಾಬುಜಿ ಪೂರೆರ್ಲ ತೂಲೆ ಜೈನ ಗೆಂದಾಲೆ ಪೂರ ಜನಕ್ಲ ಪಂದೆ ಪೂರೆರೆಗ್ಲ ಸಪೋರ್ಟ್ ಮಲ್ಪಲೆ ಎಡ್ಡೆಡ್ಡೆ ಕಲಾವಿದರೇನು ತೂವಿನ ಪೂರ ಎಡ್ಡೆಡ್ಡೆ ಮಲ್ಲ ಕಲಾವಿದರೇನು ಒಂಜಿ ಸ್ಕ್ರೀನ್ ತಮ್ಮ ತೂಪುನೊಂಜಿ ಅವಕಾಶ ಎಡ್ಡೆ ಅಭಿನಯ ಪೂರೆಗ್ಲ ಸಾಂಗ್ ಎಲ್ಲ ಸೂಪರ್ ಆದುಂಡು ಮಾತೆರೆಗ್ಲ ಶುಭ ಅವಾರ್ಡ್. ಶುಕ್ರವಾರ ಕಾಂಡ ಕುಡ್ಲದ ಬಿಗ್ ಸಿನಿಮಾ ಸೇರ್ನಂಚ ಕರಾವಳಿ ಡೊರ್ಮೆ ಬಿಡುಗಡೆ ಆಯಿನ ಜೈ ತುಳು ಚಿತ್ರಗ್ ತುಳು ಪ್ರೇಕ್ಷಕರು ತುಳು ಚಿತ್ರ ಪ್ರೇಮಿಲು ಜೈ ಪಂತೇರು. ತುಳು ಚಿತ್ರ ಪ್ರೇಕ್ಷಕರ್ನ ಅಭಿಪ್ರಾಯ ಎಡ್ಡೆ ಪಾತ್ರ ಕೇನ್ಕ ಮಸ್ತ್ ಶೋಕಿತ್ತು ಮೂವಿ ಬಕೊಂಡ್ ಎಡ್ಡೆ ಮೆಸೇಜ್ ಲ ಕೊರಿಯರು ಪೊಲಿಟಿಕ್ಸ್ ದಾದ ಮತ್ತೆ ಇಪ್ಪುಂಡು ಬಂದು ಬೊಕ ತುಳುನಾಡು ದಕ್ಕಲ್ ಬತ್ತು ತೂಪಿ ಹಂಚಿನ ಮೂವಿ ಮಾತ ತೋಡು ಅನ್ಕೇನು ಮೂವಿ ತುಂಬ ಒಳ್ಳೆದಿತ್ತು. ಒಂದು ಲೈಫ್ ಇದು ಇಂಪಾರ್ಟೆನ್ಸ್ ಎಂತ ಅಂತ ಹೇಳಿ ಮೂವಿಯಲ್ಲಿ ತೋರಿಸಿಕೊಟ್ಟಿದ್ದಾರೆ. ಆಮೇಲೆ ಒಂದು ಊರಿದ ಇಂಪ್ರೂವ್ಮೆಂಟ್ ಆಗಬೇಕಾದ್ರೆ ರಾಜಕೀಯದವರದೊಂದು ಇಂಟರ್ಫಿಯರೆನ್ಸ್ ಹೇಗಿರ್ತದೆ ಎಲ್ಲ ಒಂದು ಚಂದ ಅಚ್ಚುಕಟ್ಟಾಗಿ ಈಗಿನ ಪ್ರೆಸೆಂಟ್ ಲೈಫ್ ಅನ್ನೊಂಥರ ಮೂವಿಯಲ್ಲಿ ತೋರಿಸಿದ್ದಾರೆ. ಮತ್ತೆ ಥಿಯೇಟ್ರಲ್ಲಿ ಆಗುವಂಥ ಬೊಬ್ಬೆಗಳಿಂದಲೇ ಗೊತ್ತಾಗ್ತಾ ಇತ್ತು ಮೂವಿ ಹೇಗಿತ್ತು ಅಂತ. ಒಳ್ಳೆದಿದೆ. ಥ್ಯಾಂಕ್ ಯು. ಭಾರಿ ಸೊಗದೊಂಜಿ ಸಿನಿಮಾ ತುಯಿನೊಂಜಿ ಅನುಭವ ಬಾರ ಸಿನಿಮಾಡು ಇದು ಸುರೂತ ಪ್ರದರ್ಶನ. ಜೈ ರೂಪೇಶ್ ಶೆಟ್ಟಿನ ಒಂಜಿ ಅದ್ಭುತ ನಿರ್ದೇಶನ ಅಂಚನೆ ಭಾರಿ ಸೊಗದ ಪೂರ ಕಲಾವಿದರನ್ನ ಒಂಜಿ ಎಡ್ಡೆ ಅಭಿನಯ ಬಾರಿ ಒಂಜಿ ತಿರ್ಲಿ ಸಿನಿಮಾ ಎಡ್ಡೆ ಸಿನಿಮಾ ಒಂಜಿ ಮ್ಯೂಸಿಕ್ ಅವಾರ್ಡ್ ಸ್ಕ್ರೀನ್ ಪ್ಲೇ ಅವಾರ್ಡ್ ಕ್ಯಾಮರಾ ವರ್ಕ್ ಅವಾರ್ಡ್ ಭಾರಿ ಸೊಗದು ಐಟ್ಲ ಭಾರಿ ಖುಷಿ ಆಯ್ನಿ. ಸುನಿಲ್ ಶೆಟ್ಟಿನ ನಮ್ಮ ತುಳು ಸಿನಿಮಾಡು ನಮ್ಮ ಅಪ್ಪೆ ಭಾಷೆ ತುಳು ಸಿನಿಮಾಡು ಸುನಿಲ್ ಶೆಟ್ಟಿನ ತುಳುಗ ಬಸ್ತು ಖುಷಿ ಆಂಡು ಪೂರ ಜನಲ ಎಡ್ಡೊಂಜಿ ಹಾಸ್ಯ ಉಂಟು ಮಾತೇ ಒಂಜಿ ತೂಡೈನ ಒಂಜಿ ಎಡ್ಡೆ ಸಿನಿಮಾ ಜೈ ತೂಲೆ ಸುನಿಲ್ ಶೆಟ್ಟಿಗೆ ಅಂಚನೆ ರಾಜ್ದೀಪಕ್ ಶೆಟ್ಟಿನ ಆಕ್ಟಿಂಗ್ ಸೂಪರ್ ಭಾರಿ ಖುಷಿ ಆಯ್ನ ಸಿನಿಮಾ ತೂಲೆ ಸೊಲ್ಮೇಲು. ರೂಪೇಶ್ ಅನ್ನಗೋಸ್ಕರ ಈ ಫಿಲ್ಮ್ ರೈಸರಿಗೋಸ್ಕರ ಇಂಕಲು ಏತು ಪಾತ್ರೆಲ್ಲ ರೆಡಿ ಇಲ್ಲ ದಯಬಂಡ ಮನ್ನದ ಕ್ರೀಡೆ ಕಬಡ್ಡಿಗೆ ಒಂಜಿ ಅವಕಾಶ ಈ ಮೂವಿ ಎಂಕ್ಲೆ ಕೊಡ್ತೇರು ಒಂಜಿ ನಿಮಿಷ ಅಂಡ್ಲೆಂಕ್ಲ ಮೂವಿ ಎಂಕ್ಲ ಫೇಸ್ ತೋಜುನ ಅಲ್ಪ ಈತ ಜನತ ಎನ್ನ ಕಬಡ್ಡಿದ ಜೋಕುಲ್ಲ ಏನ್ಲ ಮೂವಿ ಇತ್ತ ಎಂಕ್ಲಿಗೆ ಒಂಜಿ ಲೆತ್ತ ಅವಕಾಶ ಕೊರ್ನ
ನನಗೆ ಎಂಕಲು ಮೂಜಿ ದಿನ ಬಣ್ಣ ನಂದೊಕ್ಕ ಫಿಲ್ಮ್ಗೆ ಬಾರವಲ್ಲಿ ಎಲ್ಲ ಮೇಲೆ ಅಂತ ಬಂದಿತ್ತ ನಾನು ಏರ್ಲೆತ್ತಿಲ್ಲ ಬೋಪುನ ಬಿಡ್ತು ಅಂಡ್ ಆನಿ ಮೂಜಿ ದಿನ ಅಲ್ಲಿ ಬಂದಿನೇಟಿ ಇನ್ನು ಎಂಕ್ಲೆ ಮಸ್ತ್ ಖುಷಿ ಅವನುಂಡು ಮಸ್ತ್ ಬಣ್ಣ ಮಸ್ತ್ ಖುಷಿ ಬಾರಿ ಶೋಕದ ಸ್ಟೋರಿ 2.25 ಗಂಟೆ ಮೂವಿ ಒಂಜಿ ಚೂರ್ಲ ಅಲ್ಪ ನಮ್ಮ ಗೋವೆ ರೀತಿ ತಂದು ಆಪುಜಿ ಆ ಶೋಕದ ಕಾಮಿಡಿ ಸ್ಟೋರಿ ಒಂದು ಅಪ್ಪನ ಸೆಂಟಿಮೆಂಟ್ ಸುನಿಲ್ ಶೆಟ್ಟಿನ ಪಾತ್ರ ತುಳುನಾಡದ ಮಿತ್ತುಪ್ಪುನ ಸುನಿಲ್ ಶೆಟ್ಟಿನ ಅಭಿಮಾನ ಒಂಜಿ ರೂಪಾಯಿ ದೆತ್ತೋನಂದೆ ಒಂಜಿ ಆತ್ಮಲ್ಲ ಆಕ್ಟರ್ ಮೂಲ ಬತ್ತದ ಆಕ್ಟಿಂಗ್ ಮಲ್ದಿರು ಮುರಟ್ ರೂಪೇಶ್ ಅನ್ನೆ ಅವೇನು ಅರ್ನ ನೆಟ್ ಚಾನಲ್ ಡೇ ಬಂದಿರು ಒಂಜಿ ಓವನ್ ಆಕ್ಟರ್ ಅರ್ಧ ಗಂಟೆಗೆ ಲೆಬ್ಡರ್ 25 ಲಕ್ಷ 50 ಲಕ್ಷ ರೂಪಾಯಿ ಕೊಡ್ದಾಕ್ಲೆ ಬುಕ್ ಮಾಡ್ಬೋದು ಅಂಚಿನ ವ್ಯಕ್ತಿ 35 ವರ್ಷ ಬಾಲಿವುಡ್ ಉಡುಪುನಾರು ಆತು ಮೊಲ್ಲ ಹೀರೋ ಆರು ಒಂಜಿ ರೂಪಾಯಿ ದೆತ್ತೋನಂದೆ ತುಳುನಾಡಿಗೋಸ್ಕರ ಬೈದೇರು ಬಂಡ ನಮ್ಮ ತುಳುನಾಡದ ಪ್ರತಿಯೊಂದು ವ್ಯಕ್ತಿ ಈ ಫಿಲ್ಮನ್ ಬತ್ತು ತೂದು ಈ ಫಿಲ್ಮನ್ ರೈಸದು ಕೊರಡೆ ದಾಯ ರೈಸದು ಕೊರಡು ಬಂಡ ರೂಪೇಶ್ ಶೆಟ್ಟಿನ ವ್ಯಕ್ತಿತ್ವ ಆ ವ್ಯಕ್ತಿಗೋಸ್ಕರ ನಮ್ಮ ಈ ಫಿಲ್ಮನ್ ರೈಸದು ಕೊರಡು ಬಂದ್ಪೆ ರೂಪೇಶ್ ಶೆಟ್ಟಿಗೆ ಜೈ ಫಿಲ್ಮಿಗೆ ಮೂವಿ ಬಾರ್ಲ ಹಾಕಿತ್ತಂಡು ಪಂಡ ಸುಮಾರು ಸಮಯದ ಬುಕ್ಕ ಇಂಚಿನ ಒಂಜಿ ಮೂವಿ ತುಳುಟ್ಟು ಬರ್ತದೆ ಅವು ಭಾರಿ ಖುಷಿ ಆಯ್ನ ವಿಷಯನೇ ದಯಬಂಡ ಇತ್ತೀಚೆಗೆ ಬತ್ತನಿಟ್ಟು ದಸ್ಕತ್ ತುಳು ಮೂವಿಡ್ ಎಡ್ಡ ಮೂವಿ ಅವು ಬೊಂಡ ಐಡ್ದು ಬುಕ್ಕ ಏನೈತೆ ತುಳು ಮೂವಿಯಿಂದ ಬತ್ತಿನ ಈ ಮೂವಿಗೆ ನೆಟ್ ಎಂಕ್ಲೆನ ಊರ್ದಾರೆ ಆಯ್ನ ಸಿಂಚನ ಪೀರ ಉಜಿರೆಲ್ಲ ಆರ್ಲ ಆ್ಯಕ್ಟ್ ಮಾಡ್ತಿದ್ದೇರು ಅಂಚ ಮೇಯ್ನ್ ಅದು ಆರ್ನ ಮುಖಾಂತರ ಯಾನ ಈ ಮೂವಿಗೆ ಬತ್ತೆ ಆ್ಯಂಡ್ ನಿಜವಾದ ಬನ್ನೋಡಂಡ ಓವರ್ ಆಲ್ ಮಾತಿರ್ಲ ಬಾರ್ಲ ಆಯ್ಕೆ ಆ್ಯಕ್ಟಿಂಗ್ ಮಾಡ್ತಿದ್ದೇರು ಇಂಚನೆ ನಲ್ಲ ಮೂವಿ ತುಳುಟು ಬರಡು ಬಂದು ಎಂಕ್ಲೆ ಕೇಳೋಣ ಬಾ ಅಂಚನೆ ಈ ಮೂವಿಗೆ ಶುಭ ಹಾರೈಕೆಲ್ಲ ಮೂಲು ರೂಪೇಶ್ ಶೆಟ್ಟರ್ನ ಆ್ಯಕ್ಟಿಂಗ್ಲ ಎಡ್ಡೆ ಮಲ್ದೇರು ಮೂವಿಲ ಭಾರಿ ಶೋಕ ಆದುಂಡು ಮಾಸ್ಟ್ ನಮ್ಮ ದೇವದಾಸ್ ಕಾಪೇಡ್ ಸರ್ MLA ಕ್ಯಾರೆಕ್ಟರ್ಲ ಎಡ್ಡೆ ಮಲ್ದೇರು ರಾಜಿ ದೀಪಕ್ ಶೆಟ್ಟರ್ನೆಲ್ಲ MLA ಕ್ಯಾರೆಕ್ಟರ್ ಎಡ್ಡೆ ಮಲ್ದೇರು ಕಾಮಿಡಿ ಆ್ಯಕ್ಟರ್ನಕ್ಲು ಅರವಿಂದ್ ಬೋಳಾರ್ ನವೀನ್ ಟಿ ಪಟೇಲ್ ಭೋಜರಾಜ್ ವಾಮಂಜೂರು ಸರ್ನೆಲ್ಲ ಎಡ್ಡೆ ಮ್ಯೂಸಿಕ್ಲ ಎಡ್ಡೆ ಆತಂಡು ಸ್ಟೋರಿ ಓವರ್ ಆಲ್ ಎಡ್ಡೆ ಮಲ್ತದ್ದು ಮಾತೆಲ್ಲ ಕುಟುಂಬ ಸಮೇತ ಬತ್ತದು ತುಳು ಫಿಲ್ಮ್ ಸಪೋರ್ಟ್ ಮಲ್ಪೋಡು ಥ್ಯಾಂಕ್ ಯು ತುಳು ಚಿತ್ರ ಪ್ರೇಕ್ಷಕರಿನ ಅಭಿಪ್ರಾಯ ಎಡ್ಡೆ ಪಾತ್ರ ಕೇಂದು ದಿಂಜ ಖುಷಿಯಾಂಡು ಚಿತ್ರನ ಪ್ರೇಕ್ಷಕರು ಮೆಚ್ಚಿದೇರು ಮಾತಿರ್ಲ ಜೈ ಚಿತ್ರ ತೋದು ಗೆಂದಾದ ಕೊರ್ಲೆ ಪಂಡದು ರೂಪೇಶ್ ಶೆಟ್ರು ಕೇನುಂಡೇರು ನಾಯಕಿ ನಟಿ ಅದ್ವಿತಿ ಶೆಟ್ಟಿಲ ಚಿತ್ರ ತುಯಿನ ಪ್ರೇಕ್ಷಕರ್ನ ಎಡ್ಡೆ ಅಭಿಪ್ರಾಯಗ್ ಖುಷಿ ಪಡೆದು ತಂಕ್ ಇಂದೊಂಜಿ ಎಡ್ಡೆ ಅವಕಾಶ ಪಂಡ ತೆರಿಪಾದಿರು ಖಂಡಿತ ಒಂಜಿ ಒವ್ವೇ ಸಿನಿಮಾ ಮೇಕರ್ ಆದಪ್ಪು ಆಗ ಫಸ್ಟ್ ದಿನದ ಒಂಜಿ ಶೋನ್ ಪನ್ಪುನವು ಫಸ್ಟ್ ದಿನಾಂತ ಪನ್ಪುನವು ಮಸ್ತ್ ಇಂಪಾರ್ಟೆಂಟ್ ಪ್ರೀಮಿಯರ್ಡ್ ಮಲ್ಲ ದಾಖಲೆ ಮಲ್ತದ ಆತನ ಜೈ ಸಿನಿಮಾ ಆಡ ಸುರುತ ದಿನ ವೆರಿ ಇಂಪಾರ್ಟೆಂಟ್ ಜನಕ್ಕೂ ಅಕಲಾದ ಬತ್ತದ ತೂಪುನಂಚನವು ವೆರಿ ಇಂಪಾರ್ಟೆಂಟ್ ಸೊ ಇನಿ ಒಂಜಿ 10-16 ಶೋ ಹೌಸ್ಫುಲ್ ಆಯ್ನವು ಹೆಂಗೆ ಭಾರಿ ಒಂಜಿ ಮಲ್ಲ ಬೂಸ್ಟ್ ಕೊಡ್ತನು ಸೊ ಜನಕ್ಕಳ ರಿಕ್ವೆಸ್ಟ್ ಐತೆ ನಮ್ಮ ಪ್ರತಿ ಸಿನಿಮಾಡ್ದು ನೆಕ್ಸ್ಟ್ ಸಿನಿಮಾ ಬಂದಾಗ ನಮ್ಮ ಒಂಚೂರು ಅಪ್ಡೇಟ್ ಆವಡು ಅಥವಾ ತುಳು ಸಿನಿಮಾ ಅವನು ಮರಲಿಲ್ಲ ನಂಗೆ ತುಳು ಸಿನಿಮಾ ಅಂತ ಅನ್ಪುನವು ಸೊ ಆ ನಮ್ಮ ಅಪ್ಪ ಭಾಷೆ ಅದಲ್ಲ ಮಲ್ಪೋಡು ಒಂದು ಸೊ ಇನ್ನು ಒಂದೇ ದಿನ 1,000 ಇರುವ ಶೋಸ್ ಸಿಕ್ಕದನ್ನು ನಂಗೆ ಇಟ್ಸ್ ಅ ಬಿಗ್ಗೆಸ್ಟ್ ಓಪನಿಂಗ್ ಎವರ್ ಅಣ್ಣ ಆ ಶೋಸ್ ಮತ್ತು ಹೌಸ್ಫುಲ್ ಅಣ್ಣ ಮಾತ್ರ ನಮಗೆ ಆತ ಶೋಸ್ ನನ್ನ ಬರ್ಪುನ ತುಳು ಸಿನಿಮಾಗಳ ತಿಕ್ಕೆರ ಸಾಧ್ಯ ಸೊ ಅಂಜಾದ ಎಲ್ಲಂಜಿ ಅಥವಾ ನಾನು ರಜೆ ದಿಕ್ಕಿನಾಗ ತೂಕ ಈ ರೀಸನ್ಸ್ ಮತ್ತು ಕೊರಂದೆ ಆಯ್ನ ಅದು ಬೇಗ ಜೈ ಸಿನಿಮಾ ತೂಲೆ ಸೊ ಒಂದು ನಿಖಿಲ್ನ ಅದು ನಾನು ನಮ್ಮ ತುಳು ಭಾಷೆದ ಒಂದು ಸಿನಿಮಾ ಸೊ ಒಂದು ನಿಖಿಲ್ನ ಸಿನಿಮಾ ಸೊ ದಯಮಲ್ತು ತೂಲೆ ಒಟ್ಟು ಸುನೀಲ್ ಶೆಟ್ಟಿ ಅರೆಲ್ಲೇ ತೊಗೊಂಬಂದದ್ದು ಮಲ್ಲ ಎಫರ್ಟ್ ಬಂದಿದ್ದಾರೆ ಎಂಜಾಡ ಸುನಿಲ್ ಶೆಟ್ಟಿ ಖಂಡಿತ ಆರು ಎನ್ನ ಸಿನಿಮಾಡ್ ಆಕ್ಟ್ ಮಲ್ಪಾರ ಆರು ಏನನ್ ಸಿಲೆಕ್ಟ್ ಮಲ್ತಿರತ್ತೆ ಅವೇನು ಒಂಜಿ ಬಾರಿ ಮಲ್ಲ ಭಾಗ್ಯ ನಿನ್ನ ಅರೆಗೆ ಡಿರೆಕ್ಟ್ ಮಲ್ಪನ ಅಂಚಿನ ಒಂಜಿ ಅವಕಾಶ ದಿಕ್ಕಂಡು ಅಂಡ್ ಆರೆಂಗೆ ಬಾರಿ ಮಲ್ಲ ಸಪೋರ್ಟ್ ಮಲ್ದೇರು ಪ್ರತಿ ದಿಕ್ಕಿಗೆ ಬತ್ತದ ಪ್ರಮೋಟ್ ಮಲ್ದೇರು ಸೊ ಆರೆಗೆ ನಾನು ಏಪಲ್ ಆಭಾರಿ ಎನ್ನ ಲಾಸ್ಟ್ ಬ್ರೀತ್ ಮುಟ್ಟ ಸೊ ಆರೆಗೆ ನಾನು ಆಭಾರಿ ಅಣ್ಣ ಜನಕ್ಕೂ ಅರೆಲ್ಲ ಸ್ಕ್ರೀನ್ ಬಾರಿ ಜೋಡು ಬೊಬ್ಬೆ ಮಾಡಿ ಎಂಚಾಡ ಖಂಡಿತ ಅವು ಹೆಂಗೆ ಒಂದು ಫ್ಯಾನ್ ಬಾಯ್ ಮೊಮೆಂಟ್ ಸೊ ಆರು ಬತ್ತದ ತುಳು ಡೈಲಾಗ್ ಹಾಕೋನು ಅದು ನನ್ನ ಪಾಪ ಆರು ಬಾಂಬೆ ಹಿಡಿತದು ನಮ್ಮ ತುಳು ಭಾಷೆದ ಮಿತ ಅದು ಮೋಗಿದ ಇದು ಆರು ತುಳುಟು ಆರೇ ಡಬ್ ಮಲ್ತದು ಸಿನಿಮಾ ಮಲ್ದೇರು ಸೊ ಜನಕ್ಕೂ ಏನು ಸೆಲೆಬ್ರೇಟ್ ಮಲ್ಪನ ತೂನಾಗ ಖಂಡಿತ ಅರೆಗ್ಲ ಏನು ಆರು ಕೊರ್ನದಾದ 5 ದಿನ ಹಿಂಗೆ ಫ್ರೀ ಆದ ಕೊಡ್ತೀರಿ ಆಕ್ಟ್ ಮಲ್ಬಾರ ಸೊ ಐ ಕ್ಯಾನ್ ಜಸ್ಟಿಸ್ ಕೊಡ್ತೇನೆ ಇನ್ನು ಏನು ಇರೆಲ್ಲ ಬಾರಿ ಸೋಕುಡು ಜನಗಳು ಅಂತಂದಿಲ್ಲ ಎಂಚಾಬಿಡು ಇರನ ಇಂದು ತೂರಾಗಿ ಖಂಡಿತ ಖುಷಿ ಆಗ್ಬಿಟ್ಟು ಸರ್ ದಾಗನ್ ಬಂಡ ರಡ್ಡು ಕಾಲು ವರ್ಷದ ಎಫರ್ಟ್ ಉಂಡು ಆ ಬೊಬ್ಬೆ ಆ ಇಂದು ಪೂರ ತೂನಾಗೊಂಡದೆ ಒಂಥರ ನಂಗೆ ಬಾರಿ ಜೋರ್ದು ಆಗ್ಬಿಡು ಅಂದೆ ಸರ್ ಅಂದೆ ನನಾದ್ ಜಾಸ್ತಿ ಆವಡು ನನಾದ್ ಜನ ಬರೋಡು ಮಲ್ಲ ಮಟ್ಟಡ್ ಗೆಂದನ ಮಾತ್ರ ನನಾತ್ ಇಂಚಿನ ತುಳುಟು ಮಲಮಲ್ಲ ಸಿನಿಮಾ ಮಲ್ಪರ ಸಾಧ್ಯ ಸೊ ನಿಖಲ ಕೈಟುಂಡಾತೆ ಥ್ಯಾಂಕ್ ಯು ಸರ್
ಸರಿ ಅಂದಾದ ಪನ್ನೋಡು ಹೆಂಗೆ ಗೊತ್ತಾ ಒಂದು ಇಜ್ಜಿದ ಪಂಡ ಎನ್ನ ಫಸ್ಟ್ ತುಳು ಸಿನಿಮಾ ಒಂದು 10 ವರ್ಷದಿಂದ ಕನ್ನಡ ಇಂಡಸ್ಟ್ರಿ ಇದ್ದದ್ದು ಎನ್ನ ಅಪ್ಪೆ ಭಾಷೆಗೆ ಏಪ ಬರ್ಪೆ ಪಂದು ಕಾತಿದ್ದೆ ಇನಿ ಫೈನಲಿ ಅವು ಆತಡ್ ಆ್ಯಂಡ್ ಎನ್ನ ಅಪ್ಪೆ ಮೇನ ಆಶೀರ್ವಾದಡೆ ಆ್ಯಂಡ್ ನಾನು ನಂಬು ನಂಚಿನ ಕೊರಗಜ್ಜ ಪೊಲಲಿ ಅಮ್ಮ ಕಟ್ಟಿಲಮ್ಮನ ಒಂಜಿ ಬ್ಲೆಸ್ಸಿಂಗ್ಸ್ ಪನೊಲಿ ಆ್ಯಂಡ್ ಸರ್ ಅಲ್ಲಿ ಒಂದೇ ಒಂದು ನಿಮಿಷ ಲೆತ್ತು ಸೊ ಡೆಫಿನೆಟ್ಲಿ ಹೆಂಗೆ ಮಸ್ತ್ ಖುಷಿ ಆವೊಂದುಂಡು ನಾನು ಹೆಂಗೆ ಸತ್ಯದಾದ ಪನೋಡು ಗೊತ್ತಾವೊಂದಿಜ್ಜಿ ಬಿಕಾಸ್ ನಮ್ಮ ಫಿಲ್ಮ್ದ ಬಗ್ಗೆ ಎತ್ತಲ ಪನೋಲಿ ಬಟ್ ಜನಕ್ಕುಲ್ಲಾದ ಪನ್ಪೇರು ಅವು ಮಸ್ತ್ ಮ್ಯಾಟರ್ ಆಪುಡು ಆ್ಯಂಡ್ ಮಾತೆರೆಗ್ಲ ಇಷ್ಟ ಆವೊಂದುಂಡು ಸಿನಿಮಾ ಐ ಥಿಂಕ್ ಹೆಂಗೆ ದೇವೇರ್ನ ದಯೆ ಅಂತ ಪನೋಲಿ ಥ್ಯಾಂಕ್